ಮರಡತ್ತ ಮಾತಾಡಲ್ಲ ಪೋಯಿ ಮಲ್ಲ ಹೋರಾಟ ಪುತ್ತೂರದ ಲೆಕ್ಕ ಅಧಿವೇಶನ ಏನು ಮಾತಾಡ್ರೆ ಅಧಿವೇಶನ ಇಂಕದಲ್ಲ ಬೋಡಿಗೆ ಜೀರ್ನಲ್ಲ ಎಂಕ್ಲೆಗೆ ಸಾಂಪ್ರದಾಯಿಕ ಕೋಡ್ದ ಕಟ್ಟ ಬೋಡು ಎಂಕ್ಲೆ ಜೂಜದ ವರ್ಚ್ ಎಂಕ್ಲೆ ಸಾಂಪ್ರದಾಯಿಕ ಕೋಡ್ದ ಕಟ್ಟ ಬೋಡು ಲಕ್ಕದ ಬೋಡುದಾಂಡ 13 ಜನ ಶಾಸಕರು ಉಳ್ಳೇರು ಒಂದು ಎಂಪಿ ಉಳ್ಳೇರು ನಮ್ಮ ಪೋಣ ಅವೇ ಕಾನೂನು ನಮಗಲ್ಲ ಬಂಗಾರ ಕೊಡ್ಲಿಕ್ಕೆ ಕೋಡ್ದ ಕಟ್ಟ ಒಲ್ಲ ಅಪ್ಪಜ ನಿಖಿಲ್ ತೂಲೆಗೆ ಆಂಧ್ರ ಪ್ರದೇಶ ತೂಲೆಗೆ ತಮಿಳುನಾಡು ತೂಲೆಗೆ ನಿಖಿಲ್ ಫಾರಿನ್ ತೂಲೆಗೆ ಆಸ್ಟ್ರೇಲಿಯಾ ತೂಲೆಗೆ ಐಟಿ ಕಾನೂನು ಬದಲ ಎಂಕಲ ಇಕ್ಕಿ ಇಪ್ಪುನಕಲಿ MLA ಪಂಡ ಕಾನೂನು ಕೊಂಡ್ರೆ ಆಗ್ಲ ಕಾನೂನು ಬದಲಾವಣೆ ಮಾಡಿ ಬರಲ ಇತ್ತನಾಗ್ಲ ಬೇತೆದಾಲ ಭಾಷಾರ walತೆ ಜನಗಳು ತಿಕ್ಕಾದ ಮಾಡ್ರೆ ಇತ್ತನಾಗ್ಲ ಎಡೆಡ್ಡೆ ಕಾನೂನು ಕೊಂಡೋಡು ಸುರುಕು ಇದ್ದ ಸಂಖ್ಯೆ ಯಾರು ಬುಕ್ಕ ಪೋಣಗ ಸಂಖ್ಯೆ ಏರೊಂದು ಹೋಗ್ಬಿಡು ಈ ಸಂಖ್ಯೆ ಒಂಜಿ ಒಗ್ಗಟ್ಟು ಬೋಡು ನನ್ನ ರಾಜ್ಯಕ್ಕೆ ದಕ್ಲೋರಿ ಬರ್ಪೇರು ದಿಕ್ಕ ಮಧ್ಯಾಗಿ ತೂಲೆ ಬಂಡ ಈ ಬೋಪಣ ಏನೆಂದು ಈ ಐಕ್ಯ ಬೋಪಣ ಈ ನಿಗ್ಲು ಒಂದೇ ನಿರ್ಧಾರ ಇಪ್ಪಡು ಈ ಬರ್ಪಣ ಬಲ ಇದನ್ನ ಇಪ್ಪಿದೆ ಬೋಳ